ಆತ್ಮೀಯ ಬಂಧನೆ, ನಮ್ಮ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಈ ಜಿಲ್ಲೆಡು ದೇವಸ್ಥಾನದ ಬ್ರಹ್ಮಕಲಶ ಆದಪ್ಪು, ನಾಗಮಂಡಲ ಆದಪ್ಪು, ಜೀರ್ಣೋದ್ಧಾರದ ಪುನರ್ನವೀಕರಣ ಆದಪ್ಪು, ಇದು ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಮ್ಮ ಮಾತ ಪಾಲ್ಪಡೆಯಂದಪ್ಪ. ಸಹಸ್ರಾರು ಸಂಖ್ಯೆಡು ಭಕ್ತರು ಸೇರಿದು ಆ ಕಾರ್ಯಕ್ರಮಗಳು ವೈದಿಕ ಕಾರ್ಯಕ್ರಮ ಆದವು, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದವು, ಇಂಥ ಪ್ರಸಾದ ವ್ಯವಸ್ಥೆ ಸ್ವೀಕಾರ ಮತ್ತು ತಿಳಡು ಹೋಗ್ಬೇರು. ಆಂಡ ಆ ದೇವಸ್ಥಾನದ ವ್ಯವಸ್ಥೆ ತಡೆಕಾದ ಒರಿಪುನ ಕ್ಲಿಯರ್ ಪಂಡ ಆ ಸ್ವಚ್ಛತೆ ಬೆಲೆ ಮಾಡ್ಕೊಂಡೆ. ಇನ್ನು ಈ ಪರಂಗಿಪೇಟದ ವಿಜಯನಗರಡು ಭವ್ಯವಾದ ಶಿಲಾಮಯ ದೇವಸ್ಥಾನಡು ಪ್ರತಿಷ್ಠೆಯಂಚಿನ ಆಂಜನೇಯ ದೇವರಂಚಿನ ಮಹಾಗಣಪತಿ ದೇವರನ್ನ ಭವ್ಯವಾದ ದೇವಸ್ಥಾನ ಕರಿನ 5 ದಿನೋಡು ದಿಂಚಿ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಉಚ್ಚಯ ಬಾರಿ ಪೊರ್ಲೋಡೆ ನಡುತ್ತುಂಟು. ಪ್ರತಿದಿನ 10,000 15,000 ಭಕ್ತಾದಿಗಳು ಬತ್ತದು ಈ ದೇವಸ್ಥಾನಡು ಭೇಟಿ ಕೊಟ್ಟು ಅನ್ನಪ್ರಸಾದ ಸ್ವೀಕಾರ ಮತ್ತು ಬೋಧಲೆ ಪ್ರತಿನಿತ್ಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪಾಲ್ಪಡೆಯಂದಿಲ್ಲ. ನಮ್ಮ ಅಂಚನೆ ಪ್ರತಿನಿತ್ಯ 10 ಪೋಪನಂಚಿನ ಭಕ್ತಾದಿಲು ಕೋವಣ್ಣ ಒಂದು ಸೊತ್ತನ್ನು ತಿರ್ತುಪಾಡ್ದ ಕಜವದ ರೂಪ ಐತ ಮುಖಾಂತರ ತಿರ್ತುಪಾಡುದು ಒಂದು ಪೇರು ಆಂಡ ಏನು ಪೆಚ್ಚು ನಂಚಿನ ಬೇಲೆ ಏರು ಮಲ್ಪೇರು ಪಂಡ ಪ್ರತಿನಿತ್ಯ 9 ಗಂಟೆಗೆ ಬರ್ತದೆ 12 ಗಂಟೆ ಮುಟ್ಟ ಸ್ವಲ್ಪ ಸ್ವಚ್ಛತೆ ಸೇವೆ ಅದ್ಲು ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನ ಹೊರಡಿ ಮುಲ್ತಾ ಭಕ್ತರನ್ನ ತಂಡ. ನಮ್ಮೊಟ್ಟಿಗೇನೆ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನ ಮರಳಿ ಮುಲ್ತ ಭಕ್ತ ವೃಂದದ ಪರವಾದ ಮಹೇಶಣ್ಣೆ ಅಗ್ಲ ತಂಡನಿ ಎಂಚ ತಯಾರು ಮಂತದ ಈ ದೇವಸ್ಥಾನಕ್ಕೆ ಲಿತ್ತೊಂದು ಬೈದಿರ್ ಮಣ್ಣಿನ ಕೇನಿಗ ರೆಡಿ. ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಸಮಯಡಿ ನಮ್ಮ ಈ ತಂಡ ಒಂಜಿ ಉಂಡಾದ ಈ ತಂಡ ಇನಿಕ್ಕೆ ಈ ಪರಂಗಿಪೇಟದ ಆಂಜನೇಯ ದೇವಸ್ಥಾನ ಅತ್ತಂದೆ ಸುಮಾರು ಕೊಳಲಿ ಕುಡುಪು ಅಂಚನೆ ಕದ್ರಿ ಅಂಚನೆ ಸುಮಾರು ದೇವಸ್ಥಾನ ತೆಂಗುಲು ಕರಸೇವೆ ಮುಲ್ತ ಅಂಚನೆ ಮುಲ್ತ ಶ್ರೀ ನಮ್ಮ ಈ ಸ್ವಚ್ಛತಾ ಕಾರ್ಯದ ಒಂಜಿ ಇದನ್ನು ತೋದು ಮುಲ್ತಕ್ಲೆಲ್ಲ ನಮ್ಮನ್ನೊಂಜಿ ಹೊರಡೆ ಬಂದ ಒಂಜಿ ನಮ್ಮನ್ನು ಆಹ್ವಾನ ಮಲ್ತೇರಿ ಅಂಚ ನಮ್ಮ ತಂಡ ಇಡೆ ಬರ್ತದೆ ಪೊರ್ಲೋಡು ರಾತ್ರಿ ಬರ್ತದೆ ಪೊರ್ಲು ಸ್ವಚ್ಛತೆ ಮಾಡ್ತದೆ ಮಾತ ಒಂಜಿ ಪೊರ್ಲುದ ಬೇಲೆ ನೆಂಗ್ಲು ಮಲ್ತೊಂದುಲ್ಲ ಅಂಚನೆ ದುಂಬಗಲ ನಮ್ಮ ಈ ದೇವಸ್ಥಾನ ಹತ್ತಂದು ದುಂಬಗಲ ನಮ್ಮ ಬೇತೆ ದೇವಸ್ಥಾನ ಊಳು ಎತ್ತನಲ್ಲ ನಮ್ಮ ಇಂಚೆನೆ ಓವೋ ಒಂಜಿ ಸ್ವಾರ್ಥ ಇಜ್ಜೆ ಅಂದೆ ನಿಸ್ವಾರ್ಥೋಡಂಜಿ ಈ ಬೇಲೆ ನೆಂಕುಲೊಂಜಿ ಓವೇ ಒಂಜಿ ಅಪೇಕ್ಷೆ ಇಜ್ಜೆ ಅಂದೆ ಮಂತೊಂದುಲ್ಲ ಅಂಚನೆ ಈ ತಂಡೋಡು ನಮ್ಮ ಬೆನ್ಪುಣ ಮಾತೆರೆಗಳ ಈ ದೇವರೇ ಆಂಜನೇಯ ದೇವರೇ ಆಯುರಾರೋಗ್ಯ ಕೊರದು ಕಾಪಾಡು ಬಂದು ಕೇಳೊಂದಿಲ್ಲ. ನಮ್ಮೊಟ್ಟಿಗೇನೆ ನಮ್ಮ ದೇವಸ್ಥಾನದ ಆಡಳಿತ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ನಂಚಿನ ಕರುಣಾಕರ ಕೊಟ್ಟಾರಿ ಅರ್ಕುಳ ನಮ್ಮೊಟ್ಟಿಗೆ ಬೇರೆ ಈ ಸ್ವಚ್ಛತೆಗೆ ಬತ್ತಿ ನಂಚಿನ ತಂಡದ ಬಗ್ಗೆ ಅಕ್ಲಿಗೆ ಸುಲ್ಮೇಲೆ ತಂದಾಯ್ತು ಮಂತೊಂದಲ್ಲೇರು. ಶ್ರೀ ಆಂಜನೇಯ ದೇವಸ್ಥಾನ ವಿಜಯನಗರ ಪರಂಗಿಪೇಟೆ ನೆತ್ತ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಈ ಶುಭ ಸಂದರ್ಭಗಳು ಕರಿನ 5 ದಿನದ ನಿಂಚ ನಮ್ಮ ದೇವಸ್ಥಾನದ ಪರಿಸರವನ್ನು ಫೂಲ ಉಲೈಲ ಪಿದೈಲ ಮಾತ ಪರಿಸರವನ್ನು ಸ್ವಚ್ಛತೆ ಮಲ್ಪುನ ಕಾರ್ಯವು ನಮ್ಮ ಸೂರ್ಯನಾರಾಯಣ ದೇವಸ್ಥಾನ ಮರಳಿ ಮುಲ್ತಾ ಸ್ವಯಂ ಸೇವಕರು ಬರ್ತದೆ ಎಂಕ್ಲೊಟ್ಟಿಗೆ ಕೈ ಜೋಡಿಸಿದ್ದಾರೆ. ಅಕ್ಲಿಗೆ ಈ ಸಂದರ್ಭಗಳು ದೇವಸ್ಥಾನದ ಆಡಳಿತ ಮಂಡಲದ ಪರವಾದ ಒಕ್ಕ ಮಾತಾ ಸಮಿತಿಲದ ಪರವಾದ ಯಾನೆ ಅನಂತ ಧನ್ಯವಾದ ಸಮರ್ಪಣೆ ಮಲ್ಪೆ. ಅಕ್ಲಿಗೆ
ಎಂಕುಲು ಮೂಲ ಆರಾಧನೆ ಮಲ್ತಂದರ್ಪುಣ ಶ್ರೀ ಮಹಾಗಣಪತಿಲ ಶ್ರೀ ಆಂಜನೇಯ ದೇವೆರ್ಲ ಆಯುರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊರತು ನನಾತ್ ದೇವಸ್ಥಾನದ ಸ್ವಚ್ಛತಾ ಕಾರ್ಯಗಳು ಭಾಗವಹಿಸಿನ ಶಕ್ತಿನಿ ಭಗವಂತೆ ಕರುಣೆ ಸೆಡಪಣದ ಈ ಸಂದರ್ಭಗಳು ಆಕೆಗೆ ಪ್ರಾರ್ಥನೆ ಮಾಡ್ತದೆ ಸೊಲ್ಮೆ ಸಂದಾಯ್ತು. ನಮ್ಮ ಇಲ್ಲದ ಸ್ವಚ್ಛತೆಯನ್ನು ನಮ್ಮ ಎಂಚ ಅತ್ಯಂತ ಗಮನವಹಿಸಾದ ಬಾರಿ ಪೊರ್ಲೋಡಿ ನಿರ್ವಹಣೆ ಮಲ್ಪೋನ ಅಂಚನೆ ನಮ್ಮ ದೇವಸ್ಥಾನದ ಸ್ವಚ್ಛತೆಗೆಲ್ಲ ನಮ್ಮ ಬಾರಿ ಮಲ್ಲ ಗಮನ ಕೊರ್ಪ. ಸಹಸ್ರಾರು ಭಕ್ತರು ಬತ್ತು ಪೋಪನಂಚಿನ ಸಂದರ್ಭ ಮಾತಾ ಕಾರ್ಯಕರ್ತರಿಗೆಲ್ಲ ಆ ಬೇಲೆನ ಮಲ್ಪರೆ ಪುರುಷೋತ್ತ ಪೂಜೆ. ಕಾರಣ ನಮ್ಮ ಪರವಾದ ಆ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನ ಮರಳಿ ಮಲ್ತ ಭಕ್ತ ವೃಂದದಲ್ಲಿ ಮಲ್ಪನಂಚಿನ ಬೇಲೆವೇ ನಮ್ಮ ಈ ದೇವಸ್ಥಾನ ಸಮಿತಿಯ ಪರವಾದ ಅಕ್ಲಿಗೆ ಧನ್ಯವಾದ ಸಮರ್ಪಣೆ ಮಲ್ತಂದಲ್ಲ. ನಮ್ಮ ದೇಶದ ಪ್ರಧಾನಿ ಮೋದಿಜಿ ಪನ್ಪೇರು ಸ್ವಚ್ಛ ಭಾರತ್ ಅಂತ ಸ್ವಚ್ಛ ಭಾರತದ ಕನಸನ್ನು ನನಸು ಮಲ್ಪನಂಚಿನ ಈ ತಂಡದಕ್ಲಿಗೆ ನಮ್ಮ ದೇವಸ್ಥಾನದ ಪರವಾದ ನಾವ್ಯಾರ ಕೃತಜ್ಞತೆಯನ್ನು ಪನ್ನೊಂದಿಲ್ಲ.